Hello, Namaskara, Mathirigla. Welcome back to the channel. Undhu poi varshada video panda December 31st, 2023 the video. Inita video shuru avandupunu Sunday bayurdu bukka. Ini 2024 the first day and a first video. I'm so happy Nicola to share maltondupuna. So inita video nu shuru malpuga. Scared. I could pour again to dear Neerta. No, she's not ready to go. Dear, Avathu, she's trying to protect you. Eer pore balli end control mantundundu. Eer pore ballige neerige. She's pushing you. Oh, save malpu neeren malla jana. ಈ ಆರು ನೀರಿಗೆ ಪೋಪು ನಾಯ್ಕೆ ಇಷ್ಟ ಇಜ್ಜಿ ಶಿ ಇಸ್ ಪುಷಿಂಗ್ ಯು ಪಿರ ಪೋಲೆಗೆ ಅವ್ರ ಅಡೆ ಮುಟ್ಟ ಪೋಲೆಗೆ ಜಸ್ಟ್ ಗೋ ಅಲ್ಲ ಕೈತಲ್ ಬತ್ತಿ ಕುಡ್ಲೆ ಸೋ ಕ್ಯೂಟ್ ನೀರ್ದ ಕೈತಲ್ ಬತ್ತಿ ಕುಡ್ಲಿರಿ ನೂಕುಂಡಿಯರ್ ಬೊಚ್ಚಂದು ಪಾಪಯ್ಯ ಪಿರೋರ ಪೋಲೆ ಲೆಟ್ಸ್ ಸಿ ಒಂದು ಲಾಸ್ಟ್ ಟ್ರೈ ಗೋ ಡಿಯರ್ ಇತ್ತೆ ಬಲ್ತುಂಡು ಮ್ಯಾಡ್ ಅಲ್ಲ ಪೋಯ್ನ ತಾರ್ ನೀರಿಗೆ ಅಲ್ಲ ಆಯ್ನ ಲೆಪ್ಪುನಲ್ಲ ಅಲ್ಲ ಅಲ್ಲ ಅಂದು ಓ ಮೈ ಗಾಡ್ ಇನ್ನೆಲ್ಲ ನೋಕು ನೀರ್ದಡೆ ಪೋರೆ ಬಲ್ಲಿ ಎಂದು ತೂಲಾಗಿ ಆಯ್ತಾ ನಾಟಕ ಖುಷಿ ತನಿಷ್ ಇಪ್ಪೋ ಕಲ್ಕುಂಡ ತೂಕ ಯು ಸ್ಟೇ ಹಿಯರ್ ಡಿಯರ್ ಮಸ್ತ್ ಎದುರ್ಪೋಚಿ ಅಲ್ಲ ತನಿಷ್ ಪೋಯ್ನಿ ಅಲ್ಲ ಅಂಚಿ ನೀರ್ದಂಚಿ ನೆರ್ರೆಜ್ಜ ಎಗ್ಗುವ ಒಂದು ಏರ ತಿಕ್ಕೇರಾಯ್ತ ಓ ನಾಯಿಂತುಂಡು ಶಿ ಸಾ ಡಾಗ್ Nana bow start. Tanish, come back. La. Tanish, either pochi come back. Dada, pirada ivattina. Uppu neeru. Parunda. Tanish, come back. Tanish. I want to see. To show the view gottunda. Take my photo. Ee tojondi just shadowed. Okay, and screenshot deppe. Please. Okay, baba. Kushi not untule photo deppe. Neer parre popunu. It's not nice, it's not tasty. And like ಇಷ್ಟ ಒಂದು ಜುಪ್ಪು ನೀರು ಓ ಐಕ್ ನೀರು ಪರರೆ ಉಂಡು ಮಾತ್ರ ಐಕ್ ನೀರು ಇಷ್ಟ ಒಂದಿಜ್ಜು ವೇಟ್ ಯಾವ ಆಯ್ತಾ ಕ್ಯೂಟ್ನೆಸ್ಗೆ ಎಲ್ಲ ಬದ್ದು ಪಾತಿರ್ಪಾವಿರೋರು ಲುಕ್ ಎಟ್ ಹರ್ ಓ ಮೈ ಗಾಡ್ ವಿ ಆರ್ ಬ್ಯಾಕ್ ಹೋಮ್ ಆ್ಯಕ್ಚುಲಿ ದಾದಿ ಗೊತ್ತುನೆ ವನಸ್ ಪೂರ ಮಲ್ತದ ಆತನೆಂಕಲ್ಲ ಪಿದೈ ಮಲ್ತಿಜ ಇಲ್ಲಾಗೆ ಬತ್ತು ಮಲ್ತ ವನಸ್ 10:30 ಗಂಟೆ ಆತನು ಖುಷಿಗೆ ಆ್ಯಕ್ಚುಲಿ ನನ್ನೆಲ್ಲ ನಾನು ವನಸ್ ಪಾಡ್ದಿಜಿ ಒಂಚೂರು ಟೈಮ್ ಪೋವಡಂದೆ ಕಾತೊಂದಿಲ್ಲ ದಯಪಣ ಮಧ್ಯಾಹ್ನ ಪಾಡ್ದಿನ ವನಸ್ ಉಂಡತ್ತೆ ಫುಲ್ಲು ತಿಂತಿಜಿ ಅರ್ಧ ಮಾತ್ರ ತಿಂದು ಅರ್ಧ ಅಂಚೆನೆ ದಿತ್ತಣ ಐಕಿತೆ ಸರಿ ಬಡ ಅವಡಂದು ಅವಳ ಬೀಚಿಗೆ ಬೈದಿತ್ತುನತೆ ಗೊಬ್ಬದ ಸಾಕಾತನಿತೆ ವನಸ್ ಪಾಡ್ವೆ ಫುಲ್ಲು ತಿನ್ನಾಡು ಅಂದು ಆ ವನಸ್ ಉಂಡತೆ ಪಾಡ್ದಿನ ಫುಲ್ ಫಿನಿಶ್ ಆಣ ನಮಕ್ಲ ಖುಷಿ ಆಪುಂಡು ಅರ್ಧ ಬುಣ್ಣದ ಅದನ್ನು ಒಂಚಿತರ ನುಪ್ಪುಲ ವೇಸ್ಟ್ ಆಪುಂಡು ಒಬ್ಬ
ಅವು ಸರಿ ತಿಂಚತ್ತ ಅಂದು ಅವಳ ಟೆನ್ಷನ್ ಆಪುಂಡು ಅಂಚ ಸರಿ ಬಡ ಆವಡಂದು 10:30 ಆತುಂಡು. ಇಂಚನೆ ರೂಮಿಗೆ ಬತ್ತೆ ಆ್ಯಕ್ಚುಲಿ ಇಸಿರಿ ಪಾಡ್ದಿನ ಕುಂಟು ಪೂರ ಕಾಟ್ ಡೇ ಉಂಡು. ಕಾಟ್ ಒಂಜಿ ಕ್ಲಿಯರ್ ಆವಡು ಜೆಪ್ಪೊಡತೈತೆ ಒಂತೆ ಬರ್ತುಡು ಮೇರೆ ನನ್ನೆಲ್ಲ ವನಸಾತುಜಿ ಆರು ಪಿದೈ ಪೋತೇರು ನನ್ನೆಲ್ಲ ಬೈದುಜೇರು ಇಂಚನೆ ಇತ್ತೆ ಬರ್ಪೇರು ಬೊಕ್ಕ ಆರು ಬರುಷ್ಟಲ್ಲಿ ಇತ್ತೆ ಬತ್ತಿ ಕೂಡಲೇ ನಡಕ್ಕೇನ್ವೇರು ಖುಷಿಗೆ ಮನಸ್ಸು ಪಾಡ್ಯನ ಕೇನ್ವೇರು ಇಜ್ಜಿ ಪಂಡ ಇತ್ತೆ ನೆರ್ಪೇರು 10 ಗಂಟೆ ಹತ್ತಿನ ಮನಸ್ಸು ನನ್ನೆಲ್ಲ ಪಾಡ್ದುಜಿ ಅಂದು ಇತ್ತೆ ಮನಸ್ಸು ಪಾಡ್ವ್ಯಾನ ಅವೇ ಪಂಡೈತೆ ನನ್ನ ಟೆನ್ಷನ್ ಅವು ಫುಲ್ ತಿನ್ನೋಣ ಅದು ಪಾಡ್ದಿನ ಉಪ್ಪು ಮಧ್ಯಾಹ್ನದೆಲ್ಲ ಬುಡ್ತು ಮೆಂಕ್ ಅವೇ ಗರ್ವ ದಾಯಿ ಬುಡ್ತು ನಾವು ಏಪೆಲ್ಲ ತಿನ್ಪುಂಡು ಇನಿ ಬುಡ್ತುಂಡು ಪಾಡ್ದಿನೇ ಚೂರಿನಿ ಮಸ್ತ್ ಪಾಡ್ದುಜಿ ದಾಯ್ಪಂಡ ಎಂಕ ಒಂಜಿ ಫೀಲಿಂಗ್ ಗೊತ್ತಾಪುಂಡು ಒಂದಿನಿ ಫುಲ್ ವನಸ್ ಮಲ್ಪುಜಿ ಅಂದ ಚೂರೇ ಪಾಡ್ದಿ ನಾ ಚೂರುಲ್ಲ ಚೂರು ಬಿಡ್ತುಂಡು ಸಚ್ ಆ ಎಕ್ಸ್ಪ್ಲನೇಷನ್. ಓಕೆ ಮುಖದಾದ ಪಂಡ ಪಿರೋರ ಪನೊಂದುಲೆ ನಿಕಲಿಗೆ ಮಾತ್ರೆಗ್ಲೆ ಹ್ಯಾಪಿ ನ್ಯೂ ಇಯರ್ ಬೀಚಿಗೆ ಮಾತ್ರ ಪೋಯ್ನಿ ಏನಿ ಬೇತೆ ದೂರೆಲ್ಲ ಪೋಯ್ ಸೀದಾ ಇಲ್ಲಾಗೆ ಬತ್ತಾ ಎಲ್ಲೇ ತೂಕ ದೂರನೆಲ್ಲ ಪೋಂಡ ಶೇರ್ ಮನ್ಫೆ ಓಕೆನಾ. ಸದ್ಯಕ್ಕಂತೂ ದಾಲ ಪ್ಲ್ಯಾನ್ಸ್ ಇಜ್ಜಿ ನ್ಯೂ ಇಯರ್ಗೆ ಒಂದು ದಾಲ ಪ್ಲ್ಯಾನ್ಸ್ ಇಜ್ಜಿ ಬಟ್ ಲೆಟ್ಸ್ ಸಿ ದೂರನೆಲ್ಲ ಪೋಂಡ ಪನ್ಪೆ ಪಿರೋರ ಹ್ಯಾಪಿ ನ್ಯೂ ಇಯರ್ ಮಾತ್ರೆಗ್ಲ ಖುಷಿ ಆದುಪ್ಪಲೆ ಈ ವರ್ಷ ನಿಕಲಿಗೆ ಏತೆ ಬೇಜಾರಾವಡು ಏತೆ ಹರ್ಟ್ ಮಲ್ಪಡು ನಿಕುಲು ಏಪೆಲ್ಲ ನಿಕುಲಾದ ಉಪ್ಪಲೆ ಖುಷಿ ಆದುಪ್ಪಲೆ ದಟ್ ಈಸ್ ವೆರಿ ಇಂಪಾರ್ಟೆಂಟ್ ಓಕೆನಾ. ಸೊ ಇತ್ತೆ ಸದ್ಯಕ್ಕೆ ರಾತ್ರಿ ಆಯ್ನ ಕಾರಣ ನಿಕಲಿಗೊಂಜಿ ಗುಡ್ ನೈಟ್ ಬೊಕ್ಕ ಎಲ್ಲೇ ಕಾಣೆ ತಿಕ್ಕುವೆ ಗುಡ್ ಮಾರ್ನಿಂಗ್ ವಿಶ್ ಮನ್ಪರೆ ಸದ್ಯಕ್ಕೆ ಗುಡ್ ನೈಟ್. ಓ ಮೈ ಗಾಡ್ ಒಂಜೇ ಸೆಕೆಂಡ್ ಇಡು ನೆಕ್ಸ್ಟ್ ಡೇಗೆ ಬತ್ತು ಬಿಡಿಯೇ ನಿಕಲೆಗ್. ಸೊ ರಾತ್ರಿ ಜೆತ್ತದು ಇತ್ತೆಲಕ್ಕದ ಕೋಡೆ ರಾತ್ರಿ ಒಂಜಿ ಜಸ್ಟ್ 5.5 hours ಆತೆ ಜೈದೀನಿ ನಿದ್ರೆನೇ ಬೈದುಜಿ ಒಂಜಿ 1 o'clock ಮುಟ ಆತನು ಎಂಕ ನಿದ್ರೆ ಬಂದಾಗ ಏತು ಅಂಚೆ ಇಂಚೆ ತಿರುಗುನಲ್ಲ ನಿದ್ರೆ ಬರ್ಪುಜಿ ಅಂತೆ ಮೊಬೈಲ್ ತೂಯೇ ಪೂರ ಎಂಚನ ಫೈನಲಿ ನಿದ್ರೆ ಬತ್ತುಂಡು ಏರೆ ಗಾಂಡಲ್ಲ ಓಕೆ 12 o'clock ಅಂಡು ವಿಶ್ ಮಲ್ಪರೆ ಇತ್ತುಂಡು ಅಕ್ಕಲಿಗೂ ರಾತ್ರಿನೇ ವಿಶ್ ಮಲ್ದೆ ನನ್ನ ಸಿಸ್ಟರ್ನ ಕಾಲ್ ಬತ್ತಿತ್ತುಂಡು ವಿಶ್ದ ಸೊ ಅಲ್ಲೆಡ ಪಾತೇರಿಗೆ ಸಿಸ್ಟರ್ ಬೊಕ್ಕ ಸಿಸ್ಟರ್ನ ಹಸ್ಬೆಂಡ್ ಆಲ್ ನೋಟ್ಟಿತ್ತಿನ ಮಾತ ಫ್ಯಾಮಿಲಿ ಮೆಂಬರ್ಸ್ಲ ಒಟ್ಟಿಗೆ ಹ್ಯಾಪಿ ನ್ಯೂ ಇಯರ್ ಪೂರ ಕಲ್ಕೇರು ಎಂಕಲ್ನ ಫ್ಯಾಮಿಲಿ ದಕ್ಕಲಿಗೆ ಪೂರ ಅಕ್ಕಲ್ನ ವಿಶಸ್ ದಾದಾ ತೆರ್ಪಾಯರು ಓಕೆ ಇನಿ ಫಸ್ಟ್ ಡೇ ಮಸ್ತ್ ಖುಷಿ ಆದ ಇನ್ನಿತ ದಿನ ಸ್ಟಾರ್ಟ್ ಆತಾನೆ ಆ್ಯಕ್ಚುಲಿ ಇನಿ ಕಾಣಲೆಕ್ಕನಾಗ ಶಾಕ್ಡ್ ಲಕ್ಕಿ ಮಸ್ತ್ ಶಾಕಿಂಗ್ ಲಕ್ಕಿ ಆಯ್ನ ದಯಪಂಡ ತನೀಶ್ ಅಮ್ಮ ಕಿಬಿ ಬೇನೆ ಅವನುಂಡು ಅಂತ ಪಂಡದ ಲಕ್ಕಿ ಓಕೆ ದಾಲ ಆಪುಜಿ ಬಾಲೆ ಕೆಲವರ ನಮ್ಮ ಜೆಪ್ಪುನಾಗ ಉಂಡತೆ ಎಂಕಲ ಕೆಬಿ ಇಂಚ ಫೋಲ್ಡ್ ಆದುಪ್ಪುನು ಜೆತ್ತದುಪ್ಪ ಎನ್ನ ಅಂಚ ಆಪುಂಡು ಓಕೆ ಕಾಂಡೆ ಲಕ್ಕನಾಗ ಫುಲ್ಲು ಬೇನೆ ಆವೊಂದುಪ್ಪುನು ಕೆಬಿ ಒಂಜಿ ಥರ ಬೇನೆ ಯಾನ್ ಅಂಚ ಅಂದೆ ನ್ಯಾನ್ ಪಂಡೆ ಬಾಲೆ ಕೆಬಿ ಫೋಲ್ಡ್ ಆತನ ತೋಜೋಡು ಅಂಚೆರೆಗೆ ಬೇನೆ ಅವನುಂಡು ಇಜ್ಜಿ ಉಲಾಯ್ ಚರಪರ ಶಬ್ದ ಬರೋದುಂಡು ಪಂಡೆ ಅಂಚೋ ಬೊರಾನೆ ಶಾಕ್ ಆಂಡು ಇಂಕ್ ದಡ್ಕಲಕ್ಕಿ ಲಕ್ಕದು ಎನ್ನ ಮೊಬೈಲ್ ಟಾರ್ಚ್ ಲೈಟ್ ಬಿಡ್ದು ಆಯ್ನ ಕೆಬಿ ಪೂರ ನಾಡೆ ಒಂಜಿ ಪಿಜಿನ್ ಕೆಬಿ ತೊಲಾಯ್ದು ಅಂಚಿ ಇಂಚಿ ಪೋಂದು ಪುನಃ ಎಂಕ್ ಗೊತ್ತಾಂಡು ಲೈಟ್ ಇಡ್ ತೋಜುಂಡು ನಾನು ಯಾನ್ ಕೈ ಪಾಡ್ದು ರಿಸ್ಕ್ ದೆತ್ತೊಂದು ಫುಲ್ ಉಲಾಯಿ ಪೋಂಡ ದಾದ ಪೂರ ಪೋಡ್ಗೆ ಲಕ್ಕದಿನಿ ಬೊಕ್ಕ ಬೇರೆ ಲಕ್ಕ ಡಿಯರ್ ಕೆಬಿ ತೊಲಾಯ್ ಪಿಜಿನ್ ಪೋಂಡು ಒಂದು ಆರು ಲಕ್ಕದ ಆರ್ಲ ಶಾಕ್ ಇಂಚ ಅವು ಪಂಡ ಕಣ್ಣು ಬುಡಿ ಕೂಡಲೇ ಟಾರ್ಚ್ ಲೈಟ್ ಪೂರ 6 ಇಂಚ ತೂನಾಗ ಅವು ಪಿಜಿನ್ ಬತ್ತುಂಡು ಪಿದಾಯಿ ಅವೇನು ಬೊಕ್ಕ ಇಂಚ ಕೈಟ್ ದೆತ್ತದಕ್ಕೆ ಮೇರು ಪಿರಲ ನೋಡೋದು ಏನು ಪಂಡ ಪಿಜಿನ್ ತೆಯ್ದೆ ಜೆಪ್ಪುಲೇರು ಪಿಜಿನ್ ಪೋಂಡು ಒಂದು ಬೊಕ್ಕ ಆಯ್ಗೋ ಆವಲೆ ಒಂಜಿ ಫೀಲಿಂಗ್ ಒಂಜಿ ದಾದನ ಶಬ್ದ ಆತಿ ನಾವು ಪಿಜಿನ್ ಗೊತ್ತುಂಡೆ ಸೊ ಅಂಚೆ ನೀ ಕಾಂಡೆ ಶಾಕ್ಡ್ ಲಕ್ಕೆ ಫಸ್ಟ್ ಡೇ ಓಕೆ ಎನಿವೇಸ್ ಬೇಗ ಪತ್ಪೆದ ಕಜಿಪು ಮಂತದ್ದು ರೆಡಿ ಮಲ್ಪುಗ ಫಿಶ್ ಫ್ರೈ ಉಂಡು ಸೊ ಇನಿ ಮಧ್ಯಾಹ್ನ ಅವೇ ರಾತ್ರಿದ ಗೊತ್ತು ಪ್ಲ್ಯಾನ್ ಎಲ್ಲ ಎತ್ಸಿ ಯಾನು ಸೋಫಾ ಸರಿ ಮಲ್ತೊಂದಿತ್ತೆ ಅವೆ ಸೋಫಾ ಪೂರ ಸೆಟ್ ಮಲ್ತೊಂದಿತ್ತೆ ಅಪ್ಪಾಗ ಎಂಕೊಂಜಿ ವಿಷಯ ನೆನಪಾಂಡು ವಿಷಯ ದಾದಪಂಡ ಒಂಜಿ ಮಿಸ್ಟೇಕ್ ಮಲ್ಪುನು ಎಂಕುಲ್ ಪ್ರತಿ ವರ್ಷಲ ಮಾತೆಲ್ಲ ಈ ಒಂಜಿ ಮಿಸ್ಟೇಕ್ ಮಲ್ಪುವ ಇಟ್ ವಿಜಿಲಾನು ನಾಲ್ ವಿಜಿಲಾನು ಪ್ರತಿ ವರ್ಷಲ ಎಂಕುಲ್ ಒಂಜಿ ಮಿಸ್ಟೇಕ್ ಮಲ್ಪ ದಾದಪಂಡ ಹೊಸ ವರ್ಷ ಸ್ಟಾರ್ಟ್ ಆಯ್ಬೊಕ್ಕ ಯಾನಂತೂ ಅಟ್ಲೀಸ್ಟ್ ಒಂಚರ ತಿಂಗಳು ಮುಟ ಅಂದಲೆ ಆ್ಯಂಡ್ ಪ್ರೀವಿಯಸ್ ಇಯರ್ದಾನೆ ಇಸ್ವಿ ಬರೆಯೊಂದು ಡೇಟ್ ಬರೀನಾಗ ಸೊ ಈ ವರ್ಷ ಏನ ರೆಸೊಲ್ಯೂಷನ್ ಇತ್ತಿಲೆಕ್ಕ ಆ್ಯಟ್ ಎನಿ ಕಾಸ್ಟ್ ಯಾನ್ ನೆನಪ್ದಿ ಒಂದೇ 3 ಪೋತುಂಡು ನಾನು 3 ಇಜ್ಜಿ 4 ಬೈದುಂಡು ಸೊ 2023 ಮುಗಿದುಂಡು 2024 ಸ್ಟಾರ್ಟ್ ಆತು ನಾನು ಸರಿ ನೆನಪ್ದಿದ್ದು ಡೇಟ್ ಬರೀನಾಗ ಮಸ್ತ್ ಜನ ಅವು ಮಿಸ್ಟೇಕ್ ಮಲ್ಪೇರು ಪಣ ನಮ್ಮ ಈತು ವರ್ಷ ಒಂಜಿ ವರ್ಷ ಆಲ್ಮೋಸ್ಟ್ ಅವೇ ಇಸ್ವಿ ಬರೆದು ಅಭ್ಯಾಸ ಆದುಪ್ಪುನು ಸಡನ್ ಚೇಂಜ್ ಆಪುಂಡು ಪನ್ನಾಗ ಎಂಕಲೆಗ ಅವು ನೆನಪೇ ಆಪುಜಿ ಎಂಕು ಲೇತು ನೆನಪ್ದಿಂಡಲ್ಲ ಸಡನ್ ಡೇಟ್ ಬರೀನಾಗ ಪ್ರೀವಿಯಸ್ ಇಯರ್ದನೇ ಇಸ್ವಿ ಬರೆದು ಬಿಟ್ಪ ಸೊ ನಿಕುಲ ನೆನಪ್ದಿಲ್ಲ 2023 ಮುಗಿದುಂಡು ನಾನು 2024 ಸರಿ ನೆನಪ್ದಿಲ್ಲ ಒಂದು ಇನ್ನೊಂದು ರೆಸೊಲ್ಯೂಷನ್ ಇತ್ತಿಲೆಕ್ಕ ಬೇತೆದಾದ ರೆಸೊಲ್ಯೂಷನ್ ನನ್ನ ಕೇಂಡ ನಿಕುಲು ಐ ಥಿಂಕ್ ಎನ್ನ ಲೈಫುಡು ಎಂಕ್ ಮಸ್ತ್ ಆಸೆ ಉಪ್ಪುನ್ ಪಂಡ ಈ ಯೂಟ್ಯೂಬ್ ಸೊ ಈ ಯೂಟ್ಯೂಬ್ಡು ಅಟ್ಲೀಸ್ಟ್ ಈ ವರ್ಷ ಅಂಡಲ ಒಂಚೂರು ಅಂಡಲ ಸಕ್ಸಸ್ ತಿಕ್ಕಾಡು ಅಂದು ಪನ್ಪುನ ಆಸೆ ಬಿಡ್ದು ಬೇತೆ ದಾಲ ಇಜ್ಜಿ ಆಸೆ ಇಂಕೊಂದು ಒಂಜಿ ಆಸೆ ಉಪ್ಪುನು ಸೊ ಲೆಟ್ ಸಿ ದಾಂಡಲ ಮಿರಾಕಲ್ ಈ ವರ್ಷ ಅಂಡಲ ಅಟ್ಲೀಸ್ಟ್ ಆಪುನ ಅಂತೂಕ ಬೇತೆ ದಾಲ ಇಜ್ಜಿ ಓ ಪೊಯ್ ಕುಕ್ಕರ್ ಐನು ನಾನು ಒಂಜಿ ಆವಡ ಓಕೆ ಐನು ವೆಯ್ಟಿಂಗ್ ಕುಕ್ಕರ್ ಅವರ ಡೌಟ್ ಆಪುಂಡು ಕರೆಕ್ಟ್ 5 ವಿಜಿಲ್ ಆಂಡು
ವಿತ್ ಇರಿಟೇಷನ್ ಕುಕ್ಕರ್. ಓಕೆ, ಬೇತೆ ದಾಲ ಇಜ್ಜಿ ಇನ್ನಿತ ವೀಡಿಯೋನ ಬೇಗನೆ ಎಂಡ್ ಮಲ್ಪೆ ನಾನು ಫಸ್ಟ್ಗೆ ಒಂಜಿ ವೀಡಿಯೋ ಪಾಡೋಡೆ ಅಂದು ದಯಪಂಡ ಫಸ್ಟ್ ಡೇನೇ ಇಯರ್ ಶುರು ಆಯ್ನ ಫಸ್ಟ್ ಡೇನೇ ವೀಡಿಯೋ ಮಿಸ್ ಆಂಡ ಅತ್ತ ಹೆಂಗೆ ಗೊತ್ತು ನಿಕಲೆ ಗೊತ್ತು ಹೆಂಗೆ ಆಯ್ತಾ ಮಿತ್ತು ನಂಬಿಕೆ ಇಜ್ಜಿ ಯಾನ್ ಫಸ್ಟ್ ಡೇ ದಾದ ಮಲ್ತೆ ಬೊಕ್ಕ ಪೂರ ವರ್ಷ ಎಂಕ ತಿಕ್ಕುಜಿ ಐ ಥಿಂಕ್ ವೀಡಿಯೋಡ್ ಅಂಚ ಆಪುಜಿ ಅಂದು. ಸೊ ಇನಿ ಫಸ್ಟ್ ಡೇ ಆಯ್ನ ಕಾರಣ ಅಂಡಲ್ಲ ಪ್ಲೀಸ್ ಈ ವಿಡಿಯೋ ತೂಯಿನಕುಲ್ ಮಾತೆಲ್ಲ ಮೋಕೆಡು ಒಂಜೇ ಒಂಜಿ ಶೇರ್ ಮನ್ಪಲೆ ಒಂಜಿ ನಿಕಲ್ನ ಒಂಜಿ ಫ್ರೆಂಡ್ಸಿಗೂ ಫ್ಯಾಮಿಲಿಗೆ ಎರೆಗಂಡಲ ಒರಿಯಗಂಡಲ ಅಟ್ಲೀಸ್ಟ್ ಶೇರ್ ಮನ್ಪಲೆ ಇನಿ ಈ ವಿಡಿಯೋ ಜಾಸ್ತಿ ವ್ಯೂಸ್ ಆಂಡ ನಿಕುಲ್ ಶೇರ್ ಮಲ್ತಿದ್ದಾರೆ ಅಂದು ಏನು ಹೆಂಗೆ ಗೊತ್ತಾಪುಂಡು ಏತು ಶೇರ್ ಆತು ನಂದು ಹೆಂಗೆ ಗೊತ್ತಾಪುಂಡು. ಸೊ ಅಂಚಾದ್ರೆ ಶೇರ್ ಮನ್ಪಲೆ ಓಕೆ ನಾ ಮರಪ್ಪಂದೆ ಶೇರ್ ಮನ್ಪಲೆ ಪ್ಲೀಸ್ ಶೇರ್ ಮನ್ಪಲೆ ಏತು ರಿಕ್ವೆಸ್ಟ್ ಮನ್ಪುನಿ ನಾನು ಶೇರ್ ಮನ್ಪಲೆ ಫಸ್ಟ್ ಡೇ ಆಯ್ನ ಕಾರಣ ನಿಕುಲ್ ಫಸ್ಟ್ ಡೇ ಶೇರ್ ಮಲ್ತಾಡ ఒక ವರ್ಷ ಇಡೀ ಶೇರ್ ಮಲ್ಪರ್ಗೆ ವರ್ಷ ಇಡೀ ಶೇರ್ ಆಂಡ ಯಾನ್ಲ ಬೋದು ಮಾತೆರೆಗ್ಲ ರೀಚ್ ಆಪೆಗೆ ಆಯ್ಗೋಸ್ಕರ ಫಸ್ಟ್ ಡೇ ವೀಡಿಯೋ ಮಿಸ್ ಮಾಡ್ತಿದ್ದಚ್ಚಿ ನಿಕುಲ್ ಶೇರ್ ಮನ್ಪನಲ್ಲ ಮಿಸ್ ಮನ್ಪರೆ ಬಲ್ಲಿ. ದಟ್ಸ್ ಆಲ್, ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರೋತಿಕ್ಕು ಆಯ್ನಾತು ಬೇಗ ಹೋಗ್ಕೊಂಜಿ ಪುಸ್ತಕ ಆಯ್ನ ವೀಡಿಯೋ ಟೇಕ್ ಕೇರ್ ಮಾತೆಲ್ಲ ಬಾಯ್ ಪಿರೋರ ಹ್ಯಾಪಿ